Hi guys, welcome back to my YouTube channel. 1, 2, 3, 4. Hi, mommy. Hi, well play. Hi, well play. Nice. Kanna kudiyarenge. ಜೋರ್ ಬರ್ತಲ್ಲ ಅವಳು ಅವು ಸೌಂಡ್ ಕೇಂಡು ಅಂಜಪ್ಪು ಗಂಡನಿಗೆ ಕಡಿಮೆಯಾಗಿ ವಿನಂತಿ. ಇಂದು ನಾವು ಆಡಿ ಅಭಿನಯಿಸಿದಂತಹ ಪುಣ್ಯ ಕಥಾನಕ ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ. ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ ಬಿರಾಡುದಿಲ್ಲ ಆನ ಕುಜಾಲೆ ಇರ್ನಾನೆ अरे तुझ पे ना बुझाए बाल अरे कुछ नहीं अरे कंडा ने गुंजी घंटे ने बेले ಏತು ಗಂಟೆ ಮೇಲೆ गुंजी घंटे ने बेले कुछ नहीं है उद्दा कुछ करने के नारी बर्तन नाड़ा नारी बर्तन ಅಯ್ಯೋ ದೇವ ಗೋಲ್ ಏನ್ ನಾವು ಗಂಡನೆ ಬಲಸನ ತೋಚ್ಪಾಗ ಒಂದು ಇಂಚು ಫೋಸ್ ಕೊರ್ಲೆಗೆ ಅಲ್ಲ ಹೆಂಗ್ ಬಾರ್ದಿನಿ
ಒಂಟಿ ಸಬ್ಸ್ಕ್ರೈಬರ್ ಹತ್ತಿರ ಗೊತ್ತುಂಡಾ ಅಲೆಂತಿಗೆ ಬಲಿಪುಂಡು ಅಲೆಲ್ಲಿಪ್ಪಿಗೆ ಅಕ್ಕ ಅಕ್ಕ ಹಲೋ ಒಂಜಿ ಲೋಕಲ್ ಪುನು ವೇಸ್ಟಿಯಾ ಬೆಸ್ಟ್ ಫ್ರೆಂಡ್ ఏ బల్లె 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 సుదండ బల్లె బల్లె ಎತ್ತ ಬ್ಯಾಕ್ ಗ್ರೌಂಡ್ ಮಾಮು ಬಂದಿರ ಬಲ್ತೀರ ಮಾತೇನಲ್ಲ ಮಾಮು ಮೇರು ನಮ್ಮ ಕೃಷ್ಣನ್ನೇ ಮಾಮು ಮಾಮು ಏರು ಮಾಮಿ पूरा व्लॉग है बार शोक आता है वरस बार शोक आता है अंदे हेल्प ಮಾಡ್ತಾರೆ ಬಾರಿ ಶೋಕುಡು ಬೇರೆ ಬರಲ್ಲ ಅಂಜ ಅಶ್ವಿನ್ ನಮ್ಮ ಸೆಡ್ ಬೇರೆ ಬಂದಿದೆ ಏರು ಅಶ್ವಿನ್ ವೈಷ್ಣವಿ ಅಶ್ವಿನ್ ಅದೇ ಅಪ್ಪ ಸುಮ್ಮನೆ ಕೂತಿದ್ದೆ ಯಾರು ಬಾಳೆ ಬಾಳೆ ಬಾಳೆನೇ ಇದು ಮಲ್ಲ ಬಾಳೆ ಬೇರೆ ಪ್ರಕಾಶನ್ನೇ ಅಧ್ಯಕ್ಷ ಟೆನ್ಷನ್ ಅಧ್ಯಕ್ಷ ಕಮ್ಮಿ ಅಂಡೆ ಟೆನ್ಷನ್ ಬಟಾಟೆ ಚೋಳಿ ತೆತ್ತಾಂಡೆ ಬಟಾಟೆ ಚೋಳಿ ತೆತ್ತಾಂಡೆ ಬಾಯಿಗೆ ಮುಲ್ತೊಂದಿಲ್ಲ ಅಲ್ಲಿ ಹಾಯ್ ಪೂರ ಐಡಿಯಾ ಅಂತಂದಿಲ್ಲ ಎಲ್ಲ ತೂಲಾವ 5 साल ಕಣ್ಣು ಉರ್ದುಂದು ಲಗೆ ಐಲೈನರ್ ಪೋಂಡು ಕ್ಲೀನ್ ಆಪುಂಡು ಕಣ್ಣು ಓ ದಾದ ಮಾಡಿಡು ಕಾಂತಣ್ಣ ಮುಲ್ತಿಲೆ ಕಾಂತಣ್ಣ ಸೀದಾ ಪೋಯರಾರು ಅದೇ ಪಲ್ಲೆ ಎಂಜಾಯ್ ಸೂಪರ್ ಪಲ್ಲೆ ಸೀಕಾಯಿ ಚಂದ್ರ ಸೀಕಾಯಿ ಕಾಂತಣ್ಣೆ ಅಕ್ಕ ಈಗ ಸೀಕಾಯಿ ಚಂದ್ರತ್ತು ಐಫೋನ್ ಅತ್ತ ಐಫೋನ್ ಎప్పుడు ಬನ್ನ ಏಕೈಕ ವ್ಯಕ್ತಿ ಮೋಲೆ ಐಫೋನ್ ಐಫೋನ್ ಕೂಡ ಅಂಡ ಇರಕಂಡ ನಿಲ್ಲ ಕೂಡ ಪನ್ನೊಟ್ಟು ಮಾರೆ ಎಂಕೆನೆ ಇರುವೇರು ಓಲೆ ಸೋಜೆ ಎನ್ನ ಕಂಡನಿ ಎಂಕೆ ತೋಜು ದುಜ್ಜಿ ಇಜ್ಜೇರ್ ಪೋತೆ ದಯಮಾಡಿ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತಿನ ಅಂಚಿನ ಬಜರಂಗ ಪ್ರಮುಖರು ವೇದಿಕೆಗೆ ಬರೋದು ಅಂಚಿನ ಯಕ್ಷ ಪ್ರಿಯರು ಗಜಪದವನ್ನೆತ್ತರ ಪ್ರಮುಖರು ವೇದಿಕೆಗೆ ಬರೋದು ಬಂದು ವಿನಂತಿ. ಇತ್ತೆ ಸನ್ಮಾನ ಪತ್ರಕನು ಓದರಲ್ಲೇ ಶ್ರೀಯುತ ರವಿ ಸುವರ್ಣಮೇ. ಈ ರೀತಿಯ ಬದಲಾವಣೆ ಆತನಲ್ಲಿ ತನ್ಮಯತೆ ಯೋಚನೆ ಸಾಕಷ್ಟು ಮಾನಸಿಕ ಕಸರತ್ತನ್ನು ಆತ ಮಾಡಲೇಬೇಕಾಗುತ್ತದೆ. ಸ್ತ್ರೀ ವೇಷದ ಹಲವಾರು ಶ್ರೇಷ್ಠ ಕಲಾವಿದರನ್ನು ನಾವು ಸಂಗತಿ ನಿನ್ನ ನಾನು ಸೇರಲೆಂದೆ ಓಯಿನಿಯ ನನ್ನನ್ನು ಸೇರಲು ಬಾಬಾ ನನ್ನನ್ನು ಸೇರಲು
ಸೊ ಇಂಕ ತರೆಬೇನೆ ಶೀತ ಪೂರ ಇತ್ತಿನ ಕ್ಯಾನ್ ಮಸ್ತ್ ಪೊರ್ತು ಕುಲ್ಲರ ಅಂತೆ ಜಂಚಾದಂತೆ ರೆಸ್ಟ್ ಮಲ್ತೆ ಬೊಕ್ಕ ಆಟ ತೂಕ ಪಂದು ಪೋದು ಜೆತ್ತಿನ ಬಟ್ ಪೋದು ಜೆತ್ತಿನಲ್ಲಿ ಗಟ್ಟಿ ನಿದ್ರೆ ಬೊಕ್ಕ ಎಂಕ ಆಟ ಪೂರ ಮುಗಿದಾಯ್ ಬೊಕ್ಕ ಎಚ್ಚರಿಗೆ ಒಂದುಂಡು ಆಟ ಮುಗಿದು ಪೂರ ಪೋದು ಚೇರ್ ಪೂರ ದೆತ್ತೊಂದು ಲೇರು ರಂಗಸ್ಥಳ ಪೂರ ದೆತ್ತೊಂದು ಲೇರು ಸೊ ಆಯನ ಅರ್ಧ ಮಾತ್ರ ಆಟ ತೂತೀನಿ ಬೊಕ್ಕ ಎಂಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪರಲ್ಲ ಆಯ್ಜಿ ಸೊ ಸುಂದರಿಯು ಸಗುಣಿ ಸುಭಾಷಿತೆ ಸಂದದು ಭುವನೇಶ್ವರಿ ಸಂದದು ಭುವನೇಶ್ವರಿ ಭುವನೇಶ್ವರಿ ಮಾತಿರ ಲೆಪ್ಪನು ಭುವನ ಭುವನ ಪಂಡಿತ ಹಾಳೇರ್ ಬಲ್ಲಿ ಪಂಪುನ ಕಾರಣದ ಬೋಡಾದ ವಿದ್ಯೆನ ಅಭ್ಯಾಸ ಮಂತೊಂಡ್ರೆ ಗುರುಮಠ ಕಡೆ ಪುಡ್ದು ಕೊರಿಯೇರು ಬೋರ್ಡ್ ಬೋಡಾಪಿನ ವಿದ್ಯೆ ಅಂಡ್ ಎನ್ನ ಜೀವನದ ಚತ್ತಿ ಒಂಜಿ ಬದಲಾವಣೆ ಪುರ್ಲು ದಾಯಿಗೆ ಬೋಡಿ ಪುರ್ಲು ಮುಖ್ಯ ಅತ್ತು ಸುರುಕಾದ ಆಣನ ಎಡ್ಡೆ ಗುಣ ಮುಖ್ಯ ಯಾನ್ ಯೋಚನೆ ಮಲ್ತದೆ ಆನ ಗೆಡ್ಡೆ ಗುಣ ಇತ್ತೆಂಡಾಂಡ್ ಆಯ್ಗ ಕಣ್ಣಿ ಜಿನ್ನಲ ಮಲ್ಲೈಚಿ ಕೈ ಜಿನ್ನಲ ಮಲ್ಲೈಚಿ ಆಯ್ಗ ಕಾರೇ ಜಿನ್ನಲ ಮಲ್ಲೈಚಿ ಬೊಡ್ಚಿ ಆಯ್ಗ ಮಂಡೆ ಸರಿ ಜಿನ್ನಲ ಮಲ್ಲೈಚಿ ಅಕಲ ಗುಣದಾರಿ ಎಡ್ಡೆ ಪುಡಿಗೆ ಯಾನ ತೀರ್ಮಾನ ಮಲ್ತದೆ ಅಂಚಿನ ಆನನೆ ಮದಿಮೆ ಅದು ಆಯ್ನ ಪುರ್ಲುಡು ತುವೋಡು ಆಯ ಗುಣ ಇಜ್ಜಿಂದಾಂಡ ಆಯ್ನ ಪುರ್ಲುಡು ಗುಣಮುಖ ಮಲ್ಪೊಡು ಅಂಡ್ ಅವು ಕಾಲ ಏಪ ಕೂಡುದು ಬರ್ಕೊಂಡ ಅಂಡ್ ಅವತ್ತಿನ ಯೋಚನೆ ಮಲ್ಪನು ಇನ್ ದಿನವೂ ಬಲ್ಲಿಗೆ ಕೆಟ್ಟಸದ ದಿನ ಈ ಕೆಟ್ಟಸದ ದಿನ ತಾನೇ ಅಪ್ಪೆ ರಕ್ತೇಶ್ವರಿ ಬಾರಿ ಉಗ್ರಡಿಪ್ಪರಿಗೆ ಕೋಪನ ತನು ಮಲ್ಪೊಡುಂದಾಂಡ ಸೊ ಒಂದಾದಿತ್ತೇನೆ ಈ ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ತ ತೂಲೆ ನನ್ನ ತಿಕ್ಕುವೆ ನೆಕ್ಸ್ಟ್ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆವು ಪಂದು ಎನ್ನುವೆ ಸೊ ಟೇಕ್ ಕೇರ್ ಬಾಯ್.